తింపుని తుల యాపల యానే కొరడు బిల్లు ఎంచాండల ఆడ కొరపావడు ఉంతు ಅಣ್ಣ ಬಿಲ್ ಕೊರ್ಲೆ ಯಾನ್ ಕೊರ್ಪೆ ಯಾನ್ ಕೊರ್ಪೆ ಇಜ್ಜಿ ಯಾನೇ ಕೊರ್ಪೆ ಓ ಪರ್ಸ್ ರೂಮ್ಡೆ ಬಾಕಿ ಆತು ಅಂದ ಕೊರು ಉಂತು ಯಾನ್ ಇತ್ತೆ ಬರ್ಪೆ ಹಾವು ಓಡೆ ಹೋಯ್ ದೂರ ಹೋದಿತ್ತ ರೂಮ್ ಪೋದು ನಿನ್ನ ಪರ್ಸ್ದೆ ತಂದು ಬರ್ತೀನಿ ದಾದಾ ಬೋಡು ಅಣ್ಣ ಒಂಜಿ ಮಾರಿ ಬಿಸ್ಕೆಟ್ ಕೊರ್ಲೆ ಗುಡ್ಡೆ ಬಿಸ್ಕೆಟ್ ಕೊರು ಗುಡ್ಡೆ ಬಿಸ್ಕೆಟ್ ಅತ್ತಣ್ಣ ಮಾರಿ ಬಿಸ್ಕೆಟ್ ಗುಡ್ಡೆ ಬಿಸ್ಕೆಟ್ ಕೊರು ಏರಿಯಾ ಒಂದು ಇರೆಗೆ ಕೆಬಿಕೆ ನಿಜ ಗುಡ್ಡೆ ಬಿಸ್ಕೆಟ್ ಅತ್ತು ಮಾರಿ ಬಿಸ್ಕೆಟ್ ಕೊರ್ಪೆ ಕೊರ್ಪೆ ಗುಡ್ಡೆ ಬಿಸ್ಕೆಟ್ ಕೊರು ಇರೆ ಪಂಡರ್ತ ಪೂಜ ಗುಡ್ಡೆ ಬಿಸ್ಕೆಟ್ ಅತ್ತು ಮಾರಿ ಬಿಸ್ಕೆಟ್ ಒಂದು ಏಸರ್ತಿ ಪನೋಡು ಅಣ್ಣ ಎನ್ನ ಪುದರ್ ಗುಡ್ಡೆ ಸಾರಿ ಅಣ್ಣ ಗುಡ್ಡೆ ಬಿಸ್ಕೆಟ್ ಅನ್ನ ಲಾವು ರಡ್ಡು ಕೊರ್ಲಿ ಬಿಸ್ಕೆಟ್ ಮಾತ್ರ ಒಂಜಾತ ಆತ ದಾದಾಂಡ್ ರಡ್ಡು ಗಂಟೆ ಅಂಡ್ ಬೇಯ್ತಿನಿ ಈಚಿ ಒಂಜಿ ಗ್ಲಾಸ್ ಅರಿಕೆ ರಡ್ಡು ಗ್ಲಾಸ್ ನೀರ್ ದೀತಾತ ಈರ್ ಪಂಡ್ಲಕ್ಕನೆ ಒಂಜಿ ಸ್ಪೂನ್ ಉಪ್ಪುಲ ಬಾಡ್ದೆ ಎಂಚ ಹಲೋ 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 ಅಮ್ಮ ಯಾ ನೀರೇನ ಸ್ವಂತ ಮಗ ಆತ ಅಂದು ಮಗ ದಾದಾಂಡು ಎನ್ನ ಫ್ರೆಂಡ್ ಪಣೊಂದುಲ್ಲೆ ಏನ ನೀರು ಆಶ್ರಮರ್ದು ಕನ ಇದೀನಿಗೆ ಅತ್ತು ಮಗ ಅಂಚ ಕನಪು ನಂಡ ಯಾನೆ ಡೆತ್ತನ ಕನಪು ಜನ ಅವಳ ಅಂದು ಬೆನ್ ಉಂಡತ್ತ ನೀ ಏರೆ ವಾರ ನಾಕು ನೀನ್ ನಮ್ಮೆ ಉಲ್ಲ ನಾವು ಏನತ್ತೀಯ ಹೌದೂಲ ಚೂರ ಮಸಾರ ಮಾಡುತ್ತೆ ಅಲ್ಪನ ಎದುರು ಬತ್ ರೈಟ್ ಬೋಲೆ ಎಂಕ್ಲ ಸ್ಪಾಟ್ ಪೋಂದುಲ್ಲ ಇನಿ ಬುಡ್ಪೂಜಿ ಆಯನ್ ಬುಡ್ಪೂಜಿ ನಿಕ್ಕ ಹಾಕಿನ ಅಲ್ಪ ಉಳ್ಳೆ ಅತ್ತ ಎಂಕ್ ಹಾಕಿನ ಅಲ್ಪನೆ ಉಳ್ಳಿ ಅಡೆ ಪೋಂದುಲ್ಲ ಎಂಕ್ಲು ಇಕ್ಕೇರ ಏರಿಂದ ಬಣ ಅಲ್ಪನೆ ಉಲ್ಲೇರ್ಬೆ ಮುಲ್ಪ ರಜ್ಜನ ಉಲ್ಲೇರಿಯ ನಿಕ್ಕ ಹಾಕಿನ ಏರು ಒಂಜಿ ವೈಟ್ ಸಾಟ್ದಾಯ ಒಂಜಿ ಕೆಂಪು ಸಾಟ್ದಾಯ ಆಯ್ತು ವೈಟ್ ದಾಯ ಉಲ್ಲೆತ್ತ ಉಲ್ಲೆ ವೈಟ್ ದಾಯ ಆಯನ ಸುದ್ದಿಗೆ ಮಾತ್ರ ಪೋರ್ಚಿ ಆಯ ಅಲ್ಪದ ಎಸ್ಐ ಖತಮ್ ಬಾಯ್ ಬಾಯ್ ಟಾಟಾ ಗುಡ್ ಬಾಯ್ ಗಯಾ ಅಲ್ಪನ ಎದುರು ಬತ್ ರೈಟ್ ಬೋಲೆ ಎಂಕ್ಲ ಸ್ಪಾಟ್ ಪೋಂದುಲ್ಲ ಇನಿ ಬುಡ್ಪೂಜಿ ಆಯನ್ ಬುಡ್ಪೂಜಿ ನಿಕ್ಕ ಹಾಕಿನ ಅಲ್ಪ ಉಳ್ಳೆ ಅತ್ತ ಎಂಕ್ ಹಾಕಿನ ಅಲ್ಪನೆ ಉಳ್ಳಿ ಅಡೆ ಪೋಂದುಲ್ಲ ಎಂಕ್ಲು ಇಕ್ಕೇರ ಏರಿಂದ ಬಣ ಅಲ್ಪನೆ ಉಲ್ಲೇರ್ಬೆ ಮುಲ್ಪ ರಜ್ಜನ ಉಲ್ಲೇರಿಯ ನಿಕ್ಕ ಹಾಕಿನ ಏರು ಒಂಜಿ ವೈಟ್ ಸಾಟ್ದಾಯ ಒಂಜಿ ಕೆಂಪು ಸಾಟ್ದಾಯ ಆಯ್ತು ವೈಟ್ ದಾಯ ಉಲ್ಲೆತ್ತ
ಇಟ್ಟದಾಯ್ ಆಯನ ಸುದ್ದಿಗೆ ಮಾತ್ರ ಪೋರ್ಚಿ ಆಯ ಅಲ್ಪದ ಎಸ್ಐ खत्म बाय बाय टाटा गुड बाय गया ದಾದಾಂದ್ ರಡ್ಡು ಗಂಟೆ ಅಂಡ್ ಬೇಯ್ತು ನೀಚ್ ಒಂಜಿ ಗ್ಲಾಸ್ ಅರಿಕೆ 2 ಗ್ಲಾಸ್ ನೀರ್ ದೀತಾತ ಈರ್ ಪಂಡ್ಲಕ್ಕನೆ ಒಂಜಿ ಸ್ಪೂನ್ ಉಪ್ಪುಲ ಬಾಡ್ದೆ ಎಂಚ